ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಇನಿ ನಮ್ಮ ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪಿನಂಚಿನ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲ. ಇನಿತ ರೆಸಿಪಿ ಕಟ್ಟ ಮೀಟ ಮಿಠಾಯಿ. ಬಲೆ ಕಟ್ಟ ಮೀಟ ಮಿಠಾಯಿ ಎಂಚ ಮಲ್ಪುನೆ ತೂಕ ಐಕ್ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮಲ್ಪುಲೆ. ಕಟ್ಟ ಮೀಟ ಮಿಠಾಯಿ ಮಲ್ಪೆರೆ ಬೋಡೈನ ಐಟಮ್ಸ್: ಬೆಲ್ಲ, ಪುಲಿ, ಜೀರಿಗೆ, ಎಡ್ಡೆ ಮುಂಚಿ, ಏಲಕ್ಕಿ, ಬೊಕ್ಕ ಉಪ್ಪು. ನನವುಂದೇನು ಗುದ್ದುದು ಎಡ್ಡೆ ಪೊಡಿ ಮಲ್ಪೊಡು. ಫಸ್ಟ್ಗೆ ಜೀರಿಗೆ, ಏಲಕ್ಕಿ, ಉಪ್ಪು, ಎಡ್ಡೆ ಮುಂಚಿ ಗುದ್ದುದು ಪೊಡಿ ಮಲ್ಪೊಡು. ತುಲೆ ಎಡ್ಡೆ ಪೊಡಿಯಾಂಡಿ ನನ ಬೆಲ್ಲ ಪಾಡ್ದು ಗುದ್ದೊಡು. ಬೆಲ್ಲ ಸರಿ ಪೊಡಿಯಾಯಿ ಬೊಕ್ಕ ಪುಲಿ ಪಾಡುಡು. ಪುಲಿತ ನಾರು ಪುಲಿಂಕಡೆ ಮಾತ ದೆತ್ತದು ಪುಲಿ ಎಡ್ಡೆ ಕ್ಲೀನ್ ಆದು ಉಪ್ಪೊಡು. ಇಂದು ಗುದ್ದು ಗುದ್ದುದು ಎಡ್ಡೆ ಪೇಸ್ಟ್ ದ ಲೆಕ್ಕ ಆಪುಂಡು. ತುಲೆ ಎಡ್ಡೆ ಪೇಸ್ಟ್ ಆಂಡ್ ನನ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದು ಒಂಜಿ ಪಾತ್ರಡು ಚೂರು ನೀರು ಬೆಚ್ಚಾಯಿರೆ ದೀವೊಡು. ನೀರು ಬೆಚ್ಚಾನಗ ನಮ ಗುದ್ದುದು ಪೊಡಿ ಮಲ್ತುನ ಪೇಸ್ಟ್ ನೆಕ್ ಪಾಡುಡು. ಇಂದು ನಾನ ಎಡ್ಡೆ ಪಾಕಾವಡು. ಇಂದು ಮಾಜಾ ಒಂದೇ ಉಪ್ಪೊಡು. ನೆಟ್ಟಿತ್ತಿನ ನೀರು ಮಾತ ಪೋದು ಎಡ್ಡೆ ಗಟ್ಟಿ ಪಾಕ ಬರ್ಪುನಡೆ ಮುಟ್ಟ ಮಾಜಾ ಒಂದೇ ಉಪ್ಪೊಡು.
ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತೇನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ ಬೊಕ್ಕ ನಮ್ಮ ಚಾನಲ್ದ ವೀಡಿಯೋಸ್ನ ನಿಕ್ಲಿನ ಫ್ರೆಂಡ್ಸ್ ನಕ್ಲೆಗ್ ಶೇರ್ ಮನ್ಪುಲೆ ವೀಡಿಯೋಸ್ನ ಲೈಕ್ ಮನ್ಪುಲೆ ಕಮೆಂಟ್ಲ ಮಲ್ಪುಲೆ. ತುಲೆ ನೀರು ಮಾತ ಪೋದು ಗಟ್ಟಿ ಆವೊಂದು ಬತ್ತಂಡು ನನ ಗ್ಯಾಸ್ ಆಫ್ ಮಲ್ತದು ಇಂದು ಚೂರು ಅರಪ್ಪಡು ಚೂರು ಅರಪ್ಪುನಗ ನೆಕ್ 3 ಸ್ಪೂನ್ ಸಕ್ಕರೆ ಪಾಡುಡು ಶೋಕುಡೆ ಮಿಕ್ಸ್ ಮಲ್ಪುಗ ಇತ್ತೆ ಅರತ್ತಂಡು ಎಡ್ಡೆ ಅರಪಿರಲ ಬಲ್ಲಿ ನಾನ ಒಂದೇನು ಚೂರು ಗೆತ್ತದು ಎಲ್ಲಿಯ ಉಂಡೆ ಮಲ್ಪಡು ಉಂಡೆ ರೆಡಿಯಾಂಡಿ ನನ ಒಂಜಿ ಚಾಕ್ಲೇಟ್ ರ್ಯಾಪರ್ಡ್ ಉಂದೇನು ಕವರ್ ಮಲ್ತಂಡ ನಮ್ಮ ಇನಿತ್ತ ರೆಸಿಪಿ ಐನಂಚಿನ ಕಟ್ಟ ಮೀಟ ಮಿಠಾಯಿ ರೆಡಿ ಆಪುಂಡು. ಕಟ್ಟ ಮೀಟ ಮಿಠಾಯಿ ರೆಡಿ. ನಿಕುಲ್ನ ಒಂದಿನ ಇಲ್ಲಲು ಜೋಕ್ಲೆಗ್ ಮಲ್ತು ಕೊರ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಆಡೆಮುಟ್ಟ ಮತ್ತೆ ರೆಗ್ಲ ಬಾಯ್.